as he joins us in our Swachhata efforts. Tule guys, mulukulo onda nama battide t-shirt pura tikkudu namakku ಅಂಚೆನೆ ನಮಕ್ ಸುರೇಶ್ ಗೋಪಿ ಸರ್ ಬರ್ಪುಣನೆ ಗೊತ್ತಿಜ್ಜಂಡು ಮೆಸೇಜ್ ಇಲ್ಲ ನಮ್ಮ ಸಮ ಓದಿದಿಜ್ಜಂಡು ಇತ್ತೆ ತುಣಗನೆ ಗೊತ್ತಾಯಿನಿ. Given any responsibility in any other state, even though I could speak Tamil very fluently, better than Malayalam in fact, I was not blessed with that opportunity till now. I don't know when it is going to happen. I'm waiting for that opportunity as well. ಅಂಚನೆ ಮೂಲು ದೈ ನಡೊಂದಿರು ನೆಂಜಿ ದೈ ನಡುಂತ ಅಂಚನೆ ಮೂಲು ಮಸ್ತ್ ಜನ ಬೈದಿದ್ದಾರೆ ವೇದವಾಸ ಮತ್ತು ಬ್ರಿಜೇಶ್ ಚೌಟ್ರಿ ಪೂರ ಐತೊಟ್ಟಿಗೆ ನಮ್ಮಲ ಒಂದು ಭಾರಿ ಖುಷಿ ಅಂಡೊಟ್ಟಿಗೆ ನಮ್ಮಲ ಒಂದು ಅಕ್ಕಳೊಟ್ಟಿಗೆ ಪೋಮಿತ್ತ ಅಂಚನೆ ಯಾರು ಆಸರ್ ಬತ್ತಿದ್ರು ನಾನಷ್ಟೇ ಅಂಚನೆ ಒಂದು ಭಾರಿ ಖುಷಿ ಆಗಿ Against plastic. Inalim berpondulera ada head end ada tele guys mulpa da ande adita pondula mulpa program adu ಅನ್ಎಕ್ಸ್ಪೆಕ್ಟೆಡ್ ಸುರೇಶ್ ಗೋಪಿ ಸರ್ ತುಯ್ಯ ಅವೊಂಜಿ ಮಲ್ಲ ಒಂಜಿ ಖುಷಿ ನಮಗೆ ದಾಪಂಡ ಆ್ಯಕ್ಟರ್ ಅತ್ತಾರ ಒಂಜಿ ಆತ ಮಲ್ಲ ಆ್ಯಕ್ಟರ್ ತುಯ್ಯ ಕೈ ತಲಡ್ದು ಎಡ್ಡೆ ಪಾತಿರ ಅಂತ ಪುರಿತೀರ ಫೋಟೋ ಪುರದೆತ್ತ ಅಂಚದು ಭಾರಿ ಖುಷಿ ಅಂಡ್ ಓ ಕತ್ತಲ ಬಾರ್ದು ಫುಲ್ ಬರ್ಸ ಬರ್ಪುಣ ಅಂದಿ ಅಂದಯ್ಯ ಬೇಕಲ್ ತೂಲಿಗೆ ತುಲೆ ಬರ್ಸ ಬರ್ಪುಲೆ ಕಣೆ ಉಂಡು ಎಂದು ನಮಕ್ ಟೀ ಶರ್ಟ್ ಹಾಕ್ಲಿ ಕೊರ್ನಿ ಮುಲ್ತಾ ನನ್ನ ಪೋಪ್ ಆಹಾ ಮುಲ್ಪಂಜಿ ಕೆಸರ್ ಅರ್ಚನ ಬರ್ಸ ಬರ್ಪುಣ್ಯ ಹಾ ತುಲೆಗಾಯ್ಸ್ ನಲ್ಲ ಪಿಕ್ಕಿದೆತ್ತದ ಆತಿಜಿ ನಮ್ಮ ಮುಲ್ಪ ಮುಲಂಜಿ ಮಸ್ತ್ ದಿನ ಬರೋದು ಮಸ್ತ್ ಸಮಯ ಆಂಡ ತೋಜರು ಪೋಯ್ ವರ್ಷ ನಮ್ಮ ಒಂಜಿ ಡಿಗ್ರಿ ಡಿಪ್ಪುನಾಗ ಬೈದೀನಿ ಅಲ್ಪ ಅವಳ ಕದ್ರಿ ಪಾಲ್ಕುಡು ಗೊಬ್ಬರ ಬೈದೀನಿ ಜೋಕುಲ್ಲಕ ಅವ ಐದು ಬಕ್ಕೆ ಇಂಚಿ ಬೈದೀನಿ ಇನ್ನೇ ಬರ್ಪುನಿ ಅವಳ ಇನ್ನಿ ಬತ್ತನ ಫುಲ್ ಪ್ರೋಗ್ರಾಮ್ ಪೂರ ಮಸ್ತ್ ಶೋ ಕೂಡ ಉಂಡು ಅಂಚೆನೆ ಅಪ್ಪಗ ಬರ್ಸ ಪುರದ ಜನ ಇತ್ತೆ ಸುರೈ ನಮ್ಮ ಪಿದಾಡ್ನಾಗ ಅಂಚ ಇಂಚಿತ್ತೆ ನಾನು ಒಂಚೂರು ಪೊಡ್ತಾನಾಗ ಒಂಚೂರು ಕುಲ್ಲುದು ಪೋಯ್ದು ಮುಲ್ಪ ಖುಷಿ ಆಪುಂಡು ಈ ಮರತನ ಹೊರಟು ಅಂದ್ ಬರ್ಸ ಬತ್ತಲ್ಲ ಆತು ಗೊತ್ತಾವುದಿಜ್ಜಿ ಪಡ ಮರ ಫುಲ್ ಉಂಡದ ಅಂಚಾದ ಗೈಸ್ ಬರ್ಸ ಅಂತ ಬತ್ತೆ ಬುಡ್ಡು ಚಂಡಿ ಮಂತದಾಂಡು ಮುಲ್ಪೊಡ್ತಿಲ್ಲ ಡ್ಯಾನ್ಸ್ ಅವನುಂಡು ಈ ಬರ್ತಾಗ ರೀಲ್ಸ್ ಫುಲ್ ಭಯಂಕರ ತಲೆ ಇತ್ತು ಕಾಲೇಜ್ ಪೋಯರ ಪಂತಿರುತ್ತೆ ಕಾಲೇಜ್ ಪೋಡಾಪುಣ ಇಂಕ ದಾಯಪಂಡ ಫೀಸ್ ಕಟ್ಟುಂಡು ಎಕ್ಸಾಮುದ ಅಂಚದು ಇಟ್ಟು ಪೋಡ್ತೆ ಒಂಚೂರು ಬರ್ಸ ಮುಲ್ಪ ಮರತಡ್ಡಿ ಚೂರು ಸೇಫ್ ಉಂಡು ಪಂದು ಉಂತೊಂದೀನಿ ಯಾನ್ ಬರ್ಸ ಬರವಲ್ಲಿನೇ ನೀನು ಬರ್ಸ ಬರ್ತದೇ ಉಂಡು ಲಾಸ್ಟ್ಲ ಬ್ಯಾಗ್ ಬರ ಚಂಡಿ ಅಪ್ಪನ ಅತ್ತೆ ಅಂಚಿತೆ ಅಣ್ಣನ ಚೂರು ಪಡ್ತಾನಾಗ ಪಿದಾಡುವ ಚೂರು ಮುಲ್ಪ ಪಿಕ್ ಬರ್ತಿತ್ತು ಫೀಸ್ ಪೇಮೆಂಟ್ ಬೇರೆ ಎಕ್ಸಾಮ್ ದಂಚ ಕಾಲೇಜ್ ಹೋಯ್ತಾ ಸೈಲೆಂಟ್ ಉಂಟು ಫುಲ್ ಕಾಲೇಜ್ ಕಾಲೇಜ್ ಪೂರ ಬೋದ ಇಲ್ಲ ನಮ್ಮ ಮಧ್ಯಾಹ್ನ ಪೂರ ಗಾಯ್ಸ್ ನಿಲ್ಲಗಿತ್ಯ ಉಫ್ ಸಾಕದು ಪೋಡ್ ದಾಯಬಂಡು ದೊಂಪುಂಡಿನಿ ಮಸ್ತ್ ತುಲೆ ಕಡೆ ಅಲ್ಪ ಬರ್ಸ ಬರಂದ್ರು ಕದ್ರಿಡಿ ಕಡೆ ಉಪ್ಪುಡಾಗ ಹಿಡಿದು ಬೊಕ್ಕ ಬರ್ಸೇನೆ ಇಜ್ಜಿ ದಾದಾನು ಗೊತ್ತಿಜ್ಜಿ ಕೊಬ್ಬೊಂದುಂಡು ಬರ್ಸಜ್ಜಿ ದೊಂಬು ಬರ್ಸದು ಇತ್ತೆ ಮಸ್ತ್ ದೊಂಬು ಕಾಯ್ದುಂಡು ಅಂಚದು ಮಸ್ತ್ ಬೆಗರುಂಡು ಅಂಚದು ಸೆಕೆಟ್ ಆಯ್ಜಿ ಅಂಚೂರು ತುರೆ ಪೂರ ಪೋದ ಅಂಡು ಪೋದು ಕಾಲೇಜ್ ಪೋದು ಫೀಸ್ ಕಟ್ಟಬಹುದು ಅಂಚ ಪೋದು ಬುಕ್ ಅಟೆಂಡ್ ಆತಿಜ್ಜಿ ಕಾಲೇಜ್ ನೆಕ್ ಕ್ಲಾಸಿಗೆ ದಯಪಂಡು ಒಂಚೂರು ಬೇಲೆತ್ತಿನ ಅಂಚದು ಎಲ್ಲೇ ಪೊಪ್ಪೆ ಕಾಲೇಜಿಗೆ ಖಾಲಿ ಕಾಲೇಜ್ ಪೋದು ಬತ್ತೆ ಕ್ಲಾಸ್ ಪೋಂದೆ ಅಂಚೆರಿ ಒಂಥರ ಭಾರಿ ಖುಷಿದಾದ ಪಂಡೆ ನಾನು ಪೋಪುಚ್ಚಿ ಪಂದಿನಿ ಆ ಪ್ರೋಗ್ರಾಮ್ಗೆ ದಾಪಂಡ 7 ಗಂಟೆಗೆ ರೀಚ್ ಆಯ್ರಿತ್ತಂಡು ಇಂಕ 10 ಗಂಟೆ ಪಿರ 5 ಗಂಟೆಲ್ಲ ಹಾಕಿದ್ದು ಏರ್ ಪೋಪುಡಿ ಪಂದಿನಿದ್ದೆ ಅಂಚ ಬುಕ್ಕಲ್ಲ ಮ್ಯಾಮ್ ಕಂಪಲ್ಸರಿ ಬರೋಡು ಪುದರ್ ಕೊಡ್ತಾ ಅಂಚಿಂಚೆ ಪುರ ಪಂಡಿನ ಕಾರಣ ಪಿದಡಿ ಬುಕ್ಕಲ್ಲ ಇಂಕ ಪೋದು
ಈ ಬುಕ್ ಅವಳ ಸುರೇಶ್ ಗೋಪಿ ಸರ್ ಬರ್ಪಿರಂದು ಗೊತ್ತೇ ಆಯ್ತು ಜಿಂಕ್ ಯಾನಂತೂ ಗ್ರೂಪ್ ಪಾಡ್ನ ಮೆಸೇಜೆಲ್ಲ ಸಮ ಓದಿದ್ದೆ ಅಲ್ಪ ಓದನಾಗ ಅಲ್ಪ ಪಣಂತೇರು ಬುಕ್ ಏನು ಗ್ರೂಪ್ ಉಡ್ತುಪ್ಪೆ ಅಂದು ಶಾಕ್ ಕಂಡು ಆರ್ಲ ಬರ್ಪೇರು ಬಂಡಾಗ ಅಂಚಾರೆನೊಂಜಿ ಎದುರು ತೂಣಾಗಂತೂ ಹಿಂಗೆ ಫುಲ್ ಕೈ ಗಡಗಡ ಅಂತಾರೆ ಪಂಡ ಆತ ಮಲ್ಲ ಆ್ಯಕ್ಟ್ರಾರ್ ಇತ್ತ ಮಿನಿಸ್ಟರ್ ಅಂಚದು ಹೆಂಗೆ ತರ್ತಾಗತ್ತರ ಖುಷಿಲಾಂಡು ಫುಲ್ ಖುಷಿ ದಾಯ ಪಂಡ ಯಾನು ದುಂಬುಡು ದಿಂಚಾಲ ಎಲ್ಲಿಯೊಪ್ಪುಂಡು ದಿಂಚಾಲ ಏನು ಪಿಕ್ಚರ್ ತೊಂದಿಲ್ಲ ಅರ್ನ ಅಂಚದ ಹೆಂಗೆ ಅವ್ರು ಮಸ್ತ್ ಇಷ್ಟ ಇತ್ತೇರು ಅಲ್ಲ ಮಲಯಾಳಿಮ್ ಆ್ಯಕ್ಟರ್ ಕನ್ನಡಲ ಉಳ್ಳೇರಾರು ಅಂಚದಾರೇನು ಒಂಥರ ತೋಡಗ ಮಸ್ತ್ ಖುಷಿ ಅಂಡ್ ಮೂವಿ ಹಿಡಿದು ತೊಗೊಂಡಿತ್ತಿನಾರೇನು ನಿಜ ಕಣ್ಣೆದುರುತಿ ಆತ ಅವೊಂದು ಖುಷಿ ಅವಳು ಆತೆ ಅತ್ತು ಅರಡ ಪಾತೆರಿಯ ಸೆಕೆಂಡ್ ಕೊರಿಯಾ ಬುಕ್ಕ ಫೋಟೋ ಅಂತೂ ಮಸ್ತ್ ತೆತ್ತೆ ಅಣ್ಣ ಅಂಚದು ಭಾರಿ ಖುಷಿ ಅಂಡ್ ಭಾರಿ ಶೋಕಡು ಪಾತೆರಿಯರು ಆತ ಮಲ್ಲ ಆ್ಯಕ್ಟ್ರ್ ಮಸ್ತ್ ಖುಷಿ ಅಂಡ್ ಪೋಯ್ನೆ ಕೊಂಚಿ ಸಾರ್ಥಕಂಡು ಒಂಥರ ಆ್ಯಕ್ಟರ್ನಾಗಲು ತುಪ್ಪು ಮಾಡಿ ಭಾರಿ ಖುಷಿ ಅಂಚ ಖುಷಿ ಅಂಡೊಂಜಿ ಫುಲ್ ಪೋದು ಪ್ರೋಗ್ರಾಮ್ ಪೂರ ತೂದು ಭಾರಿ ಖುಷಿ ಇಟ್ಟು ಬರ್ತಾ ಅಂಚೆ ನೀ ಲಾಂಗ್ ನೆಂಡು ಮತ್ತೆ ನಿಕ್ಲಿಂಗ್ ವಿಡಿಯೋಸ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.